ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 15/5/24 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ನೆನಪುಗು ಆಧಾರ ಪ್ರೀತಿಯಾದುಂಡು. ಪ್ರೀತಿಡು ಕಡಿಮೆ ಉಂಡು ಪಂದಿತ್ತಂಡ ನೆನಪು ಏಕರಸಾದುಪ್ಪೆರೆ ಸಾಧ್ಯ ಇಜ್ಜಿ. ಬೊಕ್ಕ ನೆನಪು ಏಕರಸಾದುಪ್ಪುಜಿ ಪಂದಿತ್ತಂಡ ಪ್ರೀತಿಲ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಪ್ರಶ್ನೆ: ಆತ್ಮಗು ಮಾತೆರ್ದಲ ಪ್ರೀತಿದ ವಸ್ತು ಒವ್ವಾದುಂಡು? ಐತ ಚಿಹ್ನೆ ದಾದಾದುಂಡು? ಉತ್ತರ: ಈ ಶರೀರ ಆತ್ಮಗು ಮಾತೆರ್ದಲ ಪ್ರೀತಿದ ವಸ್ತುವಾದುಂಡು. ಶರೀರದೊಟ್ಟಿಗೆ ಈತ್ ಪ್ರೀತಿ ಉಂಡು, ಇಂದೆನ್ ಬುಡಿಯರೆ ಇಷ್ಟ ಪಡ್ಪುಜಿ. ರಕ್ಷಣೆ ಮಲ್ತೊನ್ರೆ ಮಸ್ತ್ ಪ್ರಬಂಧನು ರಚನೆ ಮಲ್ಪುಂಡು. ಬಾಬಾ ಪನ್ಪೆರ್, ಜೋಕ್ಲೆ ಇಂದು ಅಂತೂ ತಮೋ ಪ್ರಧಾನ ಅಪವಿತ್ರ ಶರೀರವಾದುಂಡು. ನಿಕುಲಿತ್ತೆ ಪೊಸ ಶರೀರನು ದೆತೊನೊಡಾಪುಂಡು. ಐನೆರ್ದವರ ಈ ಪರತ್ ಶರೀರದೊಟ್ಟಿಗೆದ ಮಮತ್ವನು ದೆತ್ತು ಬುಡ್ಲೆ. ಈ ಶರೀರ ಭಾನ ಉಪ್ಪೆರೆ ಬಲ್ಲಿ. ಇಂದುವೆ ನಿಕಲ್ನ ಗುರಿಯಾದುಂಡು. ಓಂ ಶಾಂತಿ. ಆತ್ಮಿಕ ಬಾಬಾ ಆತ್ಮಿಕ ಜೋಕ್ಲೆಗ್ ತೆರಿಪವೆರ್. ಇತ್ತೆ ಇಂದು ಅಂತೂ ಜೋಕುಲು ತೆರಿಯೊಂದೆರ್. ದೈವಿ ಸ್ವರಾಜ್ಯದ ಉದ್ಘಾಟನೆ ಅಂತೂ ಆದ್ ಬುಡ್ತುಂಡು. ಅಡೆಗ್ ಪೋಯೆರೆ ಇತ್ತೆ ತಯಾರಿ ಆವೊಂದುಂಡು. ಒಲ್ಪಾಂಡಲ ಒವ್ವೆ ಶಾಖೆನ್ ಓಪನ್ ಮಲ್ಪೆರ್ ಪಂದಿತ್ತುಂಡ ಗಣ್ಯ ವ್ಯಕ್ತಿನ ಮೂಲಕ ಉದ್ಘಾಟನೆ ಮಲ್ಪೆರೆ ಪ್ರಯತ್ನ ಮಲ್ಪೊಡಾಪುಂಡು. ಗಣ್ಯ ವ್ಯಕ್ತಿನ ತೂದು ಅಕಲ್ನ ತಿರ್ತದ ಆಫೀಸರ್ ಇಂಚಿನಕುಲು ಮಾತೆರ್ಲ ಬತ್ತ್ ಬುಡ್ಪೆರ್. ಒಂಜಿ ವೇಳೆ ಗವರ್ನರ್ ಬರ್ಪೆರ್ ಪಂದಿತ್ತುಂಡ ಮಲ್ಲ ಮಲ್ಲ ಮಂತ್ರಿಲು ಇಂಚಿನಕುಲು ಬತ್ತ್ ಬುಡ್ಪೆರ್. ಒಂಜಿ ವೇಳೆ ಕಲೆಕ್ಟರ್ಗ್ ನಿಕುಲು ಕರೆ ಕೊರ್ಪರ್ ಪಂದಿತ್ತುಂಡ ಗಣ್ಯ ವ್ಯಕ್ತಿಲು ಬರ್ಪುಜೆರ್. ಐದನೇರ್ದವರ ಗಣ್ಯ ವ್ಯಕ್ತಿಲು ಬರಡು ಪಂದಿತ್ತುಂಡ ಪ್ರಯತ್ನ ಮಲ್ಪೊಡಾಪುಂಡು. ಒಂಜತ್ತೊಂಜಿ ನೆಪೊರ್ದು ಬೇಹದ್ದುದ ಬಾಬರ್ದು ಬೇಹದ್ದುದ ಆಸ್ತಿ ದ ಪರಿಶ್ರಮ ಮಲ್ಪೊಡಾಪುಂಡು. ಒಂಜತ್ತೊಂಜಿ ನೆಪೊರ್ದು ಬೇಹದ್ದುದ ಬಾಬರ್ದು ಬೇಹದ್ದುದ ಆಸ್ತಿ ಎಂಚ ತಿಕ್ಕುಂಡು ಪಂದ್ ಅಕ್ಲೆಗ್ ಮಾರ್ಗನು ತೊಜ್ಪಲೆ. ನಿಕ್ಲೆನ ವಿನಃ ಬೇತೆ ಏರ್ಲ ಸಹ ಇಂದೆನ್ ತೆರಿಯೊಂದಿನ ಮನುಷ್ಯರು ಏರ್ಲ ಇಜ್ಜೆರ್. ಭಗವಂತೆ ಬೈದೆರ್ ಪಂದುಲ ಸಹ ಪಂಡ್ರೆ ಬಲ್ಲಿ. ಕೆಲವರು ಭಗವಂತೆ ಬತ್ತುದು ಬಿಡ್ತೇರು ಪಂದ್ ಪಂಡ್ದು ಬಿಡ್ಪೆರು. ಆ ರೀತಿ ಪಂಡ್ರೆ ಬಲ್ಲಿ. ದಯಪಂಡ ಯಾನೆ ಭಗವಂತೆ ಪಂದ್ ಪಂಡ್ದು ಬಿಡ್ಪುನಕುಲು ಮಸ್ತ್ ಉಲ್ಲೆರ್. ಬೇಹದ್ದುದ ಬಾಬಾ ಬತ್ತುದು ಬೇಹದ್ದುದ ನಾಟಕದ ಅನುಸಾರ ಆಸ್ತಿನ ಕೊರೊಂದುಲ್ಲೆರ್ ಪಂದ್ ತೆರಿಪಾವೊಡು. ಈ ವಾಕ್ಯನು ಸಂಪೂರ್ಣವಾದ್ ಬರೆಯೋಡು. ಮನುಷ್ಯರು ಬರೆಪುನೇನು ಓದುವೆರು. ಅಕ್ಲೆನ ಅದೃಷ್ಟಡ್ ಉಪ್ಪುನಗ ಪ್ರಯತ್ನ ಮಲ್ಪೆರು. ಎಂಕುಲು ಬೇಹದ್ದುದ ಬಾಬರ್ದು ಬೇಹದ್ದುದ ಆಸ್ತಿನ ಪಡೆಯೊಂದುಲ್ಲ ಪಂದ್ ನಿಕ್ಲೆಗ್ ಗೊತ್ತುಂಡತ್ತೆ. ಇಡೆಗ್ ನಿಶ್ಚಯ ಬುದ್ಧಿ ಜೋಕುಲು ಮಾತ್ರ ಬರ್ಪೆರು. ನಿಶ್ಚಯ ಬುದ್ಧಿ ಜೋಕುಲೆ ಕುಡ ಕೆಲವೊಂದ್ಸರಿ ಸಂಶಯ ಬುದ್ಧಿದಕಲಾದ್ ಬುಡ್ಪೆರು. ಮಾಯೆ ಪಿರ ಬೂರುಂಡು. ನಡತೊಂದು ನಡತೊಂದು ಸೋತು ಬುಡ್ಪೆರು. ಒಂಜೇ ಕಡೆ ಗೆಂದುನಂಚಿನ ನಿಯಮಲ ಇಜ್ಜಿ. ಸೋಲಿಯರ್ಲ ಬಲ್ಲಿ ಪನ್ಪುನ ಪಾತೆರ್ಲ ಇಜ್ಜಿ. ಸೋಲು ಗೆಲುವು ರಡ್ಡುಲ ನಡಪುಂಡು. ಯುದ್ಧೋಡ್ಲ ಮೂಜಿ ಪ್ರಕಾರಡುಪ್ಪುಂಡು. First class, second, third. ಒಂಜೊಂದು ಸರಿ ಲಡಾಯಿ ಮಲ್ಪಂದಿನಕಲೆನ್ಲ ತೂವೊಡಾಪುಂಡು. ಅಕ್ಲೆನ್ಲ ಸಹ ಸೇರ್ಸವನವು ಬಹುಶಃ ಅಕ್ಲೆಗ್ಲ ಸೈನ್ಯೊಡಿತ್ತುದು ಲಡಾಯಿ ಮಲ್ಪುನಂಚಿನ ವಿಧಿ ಬರೊಡು. ಅಪಗ ಸೇನೆಡ್ ಸೇರ್ಸವಲಿ. ದಯಪಂಡ ಪ್ರಪಂಚದಕಲೆಗ್ ನಿಕುಲು ಮಹಾರಥಿ ಯೋಧೆರ್ ಪಂದ್ ಅಕ್ಲೆಗ್ ತೆರಿದಿಜಿ. ಆಂಡ ನಿಕಲ್ನ ಕೈಟ್ ಒವ್ವೆ ರೀತಿದ ಆಯುಧಲು ಇಜ್ಜಿ. ನಿಕಲ್ನ ಕೈಟ್ ಆಯುಧಲು ಶೋಭೆ ಉಪ್ಪುಜಿ. ಆಂಡ ಬಾಬಾ ತೆರಿಪೆರ್ ಜ್ಞಾನ ಖಡ್ಗವಾದುಂಡು, ಜ್ಞಾನನೇ ಕಟಾರಿಯಾದುಂಡು. ಆಂಡ ಅಕುಲು ಸ್ಥೂಲ ಆಯುಧಲು ಪನ್ಪುನ ತೆರಿಯೊಂದು ಬಿಡ್ತೇರು. ನಿಕುಲು ಜೋಕುಲೆಗ್ ಬಾಬಾ ಜ್ಞಾನದ ಅಸ್ತ್ರ ಶಸ್ತ್ರನು ಕೊರ್ತೆರ್. ಇಂದೆಟ್ ಹಿಂಸೆದ ಪಾತೆರ ಇಜ್ಜಿ. ಆಂಡ ಇಂದೆನ್ ಅರ್ಥ ಮಲ್ಪುನನೇ ಇಜ್ಜಿ. ದೇವಿಯೆರೆಗ್ ಸ್ಥೂಲ ಅಸ್ತ್ರ ಶಸ್ತ್ರ ಮಾತ ಕೊರ್ದು ಬಿಡ್ತೇರು. ಅಕ್ಲೆನ್ಲ ಹಿಂಸಕಾದ್ ಮಲ್ತು ಬಿಡ್ತೇರು. ಇಂದು ಅವಶ್ಯವಾದ ಬುದ್ಧಿಹೀನ ಕಾರ್ಯವಾದುಂಡು. ಏರೇರು ಪೂವಾದುಲ್ಲೆರ್ ಪಂದ್ ಬಾಬಾ ಎಡ್ಡೆ ತೆರಿಯೊಂದೆರ್. ಆಯ್ನೆರ್ದವರ ಸ್ವಯಂ ಬಾಬಾ ಪೂಕುಲನು ಎದುರುಡು ಉಪ್ಪುಲೆಕ ಪಣ್ತೇರು. ಬೇರ್ ಮೊಕುಲು ಸದಾ ಪೂವಾದುಲ್ಲೆರ್. ಬಾಬಾ ಏರ್ನ ಪುದರ್ನಲ ದೆತೊನುಜೆರ್. ಇಜ್ಜಿ ಪಂದಿತ್ತುಂಡ ಬೇತೆಕುಲು ಕೇನ್ವೆರ್. ಎಂಕುಲು ಮುಲ್ಲಾದುಲ್ಲೇನೆ ನರರ್ದ್ ನಾರಾಯಣ ಏರಾಪೇರ್ ಪಂದಿತ್ತುಂಡ ಮಾತೆರ್ಲ ಕೈದೆರ್ಪುವೆರ್. ನಿಕುಲ ಸಹ ಸ್ವಯಂ ತೆರಿಯೊಂದರು. ಏರ್ ಹೆಚ್ಚ ಸೇವೆನ್ ಮಲ್ಪೆರ್ ಅಂಚನೆ ಬಾಬಾನ ನೆನಪು ಮಲ್ಪೆರೋ ಅಕುಲು ನಾರಾಯಣ ಆಪೆರ್. ನೆನಪು ಮಲ್ಪಂದ ಇತ್ತುಂಡ ಪ್ರೀತಿ ಇಜ್ಜೆಂದ್ ಪಂದ್ ಅರ್ಥ. ಪ್ರೀತಿ ಇಜ್ಜಂದಕ್ಲ ವಸ್ತುನು ಮಸ್ತ್ ನೆನಪು ಮಲ್ಪೊಡಾಪುಂಡು. ಜೋಕುಲು ಪ್ರಿಯ ಆದುಪ್ಪುನಗ ಅಪ್ಪ ಅಮ್ಮ ತಮ್ಮ ಜಕೆಲ್ಡೇ ಬಲಪೆರ್. ಎಲ್ಯ ಜೋಕುಲ ಸಹ ಪೂವಾದುಲ್ಲೆರ್. ನಿಕುಲು ಜೋಕುಲೆಗ್ಲ ಸಹ ಶಿವಬಾಬಾನ ಕೈತಲ್ ಪೋಯೆರೆ ಮನಸ್ಸಾಪುಂಡು. ಅಂಚನೆ ಎಲ್ಯ ಜೋಕುಲ ಸಹ ಆಕರ್ಷಣೆ ಮಲ್ಪೆರ್. ತಕ್ಷಣ ಜೋಕುಲೆನ್ ದೆರ್ತೊಂದು ಜಕೆಲ್ಡ್ ಕುಲ್ಲವೊಂದು ಪ್ರೀತಿ ಮಲ್ಪೆರ್. ಈ ಬೇಹದ್ದುದ ಬಾಬಾ ಮಸ್ತ್ ಪ್ರಿಯ ಆದುಲ್ಲೆರ್. ಮಾತೆರ್ನ ಶುಭ ಕಾಮನೆನ್ ಪೂರ್ಣ ಮಲ್ಪೆರ್. ಮನುಷ್ಯರಿಗೆ ಎಂಚಿನ ಬೋಡು ಆರೋಗ್ಯ ಎಡ್ಡೆ ಆದುಪ್ಪಡ್ ಪಂದ್ ಇಷ್ಟ ಮಲ್ಪೆರ್. ಏಪಲ ರೋಗ ಬರಂದೆಪ್ಪಡ್ ಮಾತೆರ್ದಲ ಎಡ್ಡಾಯಿನವು ಆರೋಗ್ಯವಾದುಂಡು. ಆರೋಗ್ಯ ಎಡ್ಡೆ ಆದಿತ್ತುದು ಕಾಸು ಇಜ್ಜಂದಿತ್ತುಂಡ ಆ ಆರೋಗ್ಯ ವಾ ಕೆಲಸಗ್ ಬರ್ಪುಂಡು. ಆಯ್ನೆರ್ದವರ ಕಾಸುಲ ಬೋಡಾಪುಂಡು. ಆಯ್ನೆರ್ದವರ ಸುಖಲ ಪ್ರಾಪ್ತಿ ಆಪುಂಡು. ಬಾಬಾ ತೆರಿಪೆರ್ ನಿಕುಲೆಗ್ ಆರೋಗ್ಯ ಐಶ್ವರ್ಯ ರಡ್ಡುಲ ಸಹ ತಿಕ್ಕುಂಡು. ಇಂದು ಒವ್ಲ ಸಹ ಪೊಸ ಪಾತೆರತ್ತು. ಇನ್ನು ಮಸ್ತ್ ಪರತ್ ಪಾತೆರಾದುಂಡು. ನಿಕುಲು ಏಪ ಮಿಲನ ಮಲ್ಪರ್ ಅಪಗ ಮಾತೆರ್ಲ ಈ ರೀತಿಯಾದ್ ಪನ್ಪೆರ್. ಆಂಡ ಲಕ್ಷಾಂತರ ಅತ್ತಂಡ ಪದಮದಾತ್ ವರ್ಷ ಆದುಂಡು ಪಂದ್ ಪನ್ಪುಜೆರ್. ಇಜ್ಜಿ, ಈ ಪ್ರಪಂಚ ಏಪ ಪೊಸತಾದುಪ್ಪುಂಡು ಏಪ ಪರತಾದುಪ್ಪುಂಡು ಪಂದ್ ನಿಕುಲು ತೆರಿಯೊಂದರ್. ಎಂಕುಲು ಆತ್ಮಲು ಪೊಸ ಪ್ರಪಂಚಗ್ ಪೋಪ. ಕುಡ ಪರತ್ ಪ್ರಪಂಚಡ್ ಬರ್ಪ. ನಿಕಲೆಗ್ ಆಲ್ರೌಂಡರ್ ಪಂದ್ ಪುದರ್ ದೀವೊಡಾಪುಂಡು. ಬಾಬಾ ನಿಕುಲು ಆಲ್ರೌಂಡರ್ ಪಂದ್ ತೆರಿಪದೆರ್. ಪಾತ್ರೊಡು ಅಭಿನಯ ಮಲ್ತೊಂದು ಅಭಿನಯ ಮಲ್ತೊಂದು ಅಂತಿಮ ಜನ್ಮಡ್ ಬತ್ತುದು ಮುಟ್ಟುದಾರ್. ಸುರು ಸುರುಕು ನಿಕುಲು ಪಾತ್ರ ಅಭಿನಯ ಮಲ್ಪರೆ ಬರ್ಪರ್. ಅವು ಮಧುರ ಶಾಂತಿದ ಇಲ್ಲ್ ಆದುಂಡು. ಮನುಷ್ಯರು ಶಾಂತಿಗಾದ್ ಏತೊಂಜಿ ಕಷ್ಟ ಮಲ್ಪುವೆರ್. ಎಂಕುಲು ಶಾಂತಿಧಾಮಡ್ ಉಪ್ಪುನಕುಲು ಅಲ್ಪಡ್ದ್ ಪಾತ್ರೊನ್ ಅಭಿನಯ ಮಲ್ಪರೆ ಬೈದ ಪಂದ್ ಅಕುಲು ತೆರಿಯೊಂದಿಜ್ಜಂಡ್. ಪಾತ್ರ ಪೂರ್ಣ ಆಯಿ ಬೊಕ್ಕ ಕುಡ ಎಂಕುಲು ಒಲ್ಪೊರ್ದು ಬತ್ತೇನೋ ಅಡೆಗ್ ಅವಶ್ಯವಾದ್ ಪೋಪ. ಮಾತೆರ್ಲ ಶಾಂತಿಧಾಮಡ್ದ್ ಬರ್ಪೆರ್. ಮಾತೆರ್ನ ಇಲ್ಲುಲ ಈ ಬ್ರಹ್ಮಲೋಕ ಬ್ರಹ್ಮಾಂಡವಾದುಂಡು. ಒಲ್ಪ ಮಾತ ಆತ್ಮಲು ವಾಸ ಮಲ್ಪೆರ್. ರುದ್ರನ್ ಮಸ್ತ್ ಮಲ್ಲಾದ್ ಅಂಡಾಕಾರಡ್ ಮಲ್ಪೆರ್. ಅಕ್ಲೆಗ್ ಆತ್ಮ ಅತಿ ಸೂಕ್ಷ್ಮವಾದುಂಡು ಪಂದ್ ತೆರಿದಿಜೆರ್. ನಕ್ಷತ್ರ ಲೆಕ ಉಂಡು ಪಂದ್ ಪನ್ಪೆರ್. ಆಂಡ ಪೂಜೆಗಾದ್ ಮಲ್ಲಾದ್ ಮಲ್ಪೊಡಾಪುಂಡು. ಈತ್ ಎಲ್ಯ ಬಿಂದುಗು ಪೂಜೆ ಮಲ್ಪೆರೆ ಆಪುಜಿ ಪಂದ್ ನಿಕುಲು ತೆರಿಯೊಂದರ್. ಆಯಿನೆಡ್ದಾವರ ಮಲ್ಲಾದ್ ಮಲ್ತುದು ಪೂಜೆ ಮಲ್ಪೆರ್. ಕಾರ್ನ್ಲ ಅರ್ಪಣೆ ಮಲ್ಪೆರ್. ಸಾರಿ ಪೇರ್ನ್ ಅರ್ಪಣೆ ಮಲ್ಪೆರ್. ವಾಸ್ತವಡ್ ಶಿವ ಅಭೋಕ್ತ ಆದುಲ್ಲೆರ್. ಅಂಚಾಂದ್ ಅರೆಗ್ ಪೇರ್ನ್ ದಾಯೆಗ್ ಅರ್ಪಣೆ ಮಲ್ಪೆರ್. ಪೇರ್ನ್ ಪರ್ಪುನಿ ಆಂಡಲ ಆರ್ ಕುಡ ಭೋಕ್ತಾಯೆರ್. ಇಂದೊಂಜಿ ಆಶ್ಚರ್ಯವಾಯಿನವು. ಮಾತೆರ್ಲ ಸಹ ಅಕುಲು ಎಂಕಲ್ನ ಬಾಲೆ ಆದುಲ್ಲೆರ್. ಎಂಕುಲು ಅರೆಗ್ ಬಾಲೆ ಆದುಲ್ಲ ಪಂದ್ ಪಂಡ್ದ್ ಅಕಲ್ನ ಮಿತ್ತ್ ಬಲಿಹಾರಿ ಆಪೆರ್. ಎಂಚ ಬಾಬಾ ಜೋಕ್ಲೆಗ್ ಬಲಿಹಾರಿ ತನ್ನ ಮಾತ ಆಸ್ತಿನ್ ಅಕ್ಲೆಗ್ ಕೊರ್ದು ಐರ್ದ್ ಬೊಕ್ಕ ಸ್ವಯಂ ವಾನಪ್ರಸ್ಥಡ್ ಪಿದಡ್ದ್ ಪೋಪೆರ್. ಮುಲ್ಪ ನಿಕುಲು ಬಾಬಾನ ಕೈತಲ್ ಜಮಾ ಮಲ್ತರ್ಡ ಎಂಕಲ್ನವು ಸುರಕ್ಷಿತ ಆದುಪ್ಪುಂಡು ಪಂದ್ ನಿಕುಲು ತೆರಿಯೊಂದರ್. ಗಾಯನಲ ಉಂಡು. ಕೆಲವೆರ್ನವು ಮರಣ ಪಾಲಾಪುಂಡು. ಇಂದು ಒವುಲ ಉಪ್ಪುಜಿ ಪಂದ್ ನಿಕುಲು ಜೋಕ್ಲೆಗ್ ತೆರಿದುಂಡು. ಮಾತಲ ಭಸ್ಮ ಆದ್ ಬುಡ್ಪುಂಡು. ಈ ರೀತಿಲ ತೆರಿಯೊಂಡ ಬಲ್ಲಿ. ವಿಮಾನ ಬೂರ್ಂಡು. ವಿಮಾನಲ ಬೂರ್ನಗ ಕಲ್ವೆರೆಗ್ ಮಾಲ್ ತಿಕ್ಕುಂಡು. ಆಂಡ ವಿನಾಶದ ಸಮಯಡ್ ಕಲ್ವೆರ್ಲ ಸಹ ಸಮಾಪ್ತಿಯಾದ್ ಬುಡ್ಪೆರ್. ಆ ಸಮಯಡ್ ಕಲ್ವೆರ್ ಇಂಚಿನಕುಲು ಇಪ್ಪುಜೆರ್. ಇಜ್ಜಂದೆ ಇತ್ತುಂಡ ವಿಮಾನ ಆಂಡಲ ಬೂರ್ಂಡ ಮಾತ ಸಾಮಾನ್ ಕಲ್ವೆರ್ನ ಕೈಕ್ ಪೋದು ಬುಡ್ಪುಂಡು. ಅಕುಲು ಅಲ್ಪನೆ ಕಾಡುಡು ಅವು ಮಾತೆಲ್ಲ ದೆಂಗದ್ದೀದ್ ಬುಡ್ಪೆರ್. ಒಂಜಿ ಸೆಕೆಂಡ್ ಮಾತೆಲ್ಲ ಮಲ್ತ್ ಮುಗಿಪುವೆರ್. ಮಸ್ತ್ ಪ್ರಕಾರದ ಕೆಲಸ ಮುಗಿತ್ ಬುಡ್ಪೆರ್ ಮಲ್ತ್ ಮುಗಿಪುವೆರ್. ಕೆಲವೆರ್ ಘನತೆ ಪಂಡ ರಾಯಲ್ಟಿರ್ದ್ ಕೆಲವೆರ್ ಘನತೆಗ್ ವಿರುದ್ಧವಾಯಿನ ಕೆಲಸ ಮಲ್ಪೆರ್. ನಿಕ್ಲೆಗ್ ಗೊತ್ತುಂಡು ಮಾತಲ ವಿನಾಶ ಆಪುಂಡು. ಐರ್ದ್ ಬೊಕ್ಕ ನಿಕುಲು ವಿಶ್ವದ ಮಾಲೀಕ ಆದ್ ಬುಡ್ಪರ್. ಅಪಗ ನಿಕುಲು ಒಲ್ಪಲ ಎಂಚಿನಲ ಅಲ್ಪ ಕಾಸ್ದ ಕೊರತೆಲ ಉಪ್ಪುಜಿ. ರಾಜೆರೆಗ್ ಏಪಲ ಕಾಸುನು ಪಡೆಯುನ ವಿಚಾರ ಬರ್ಪುಜಿ. ದೇವತೆಲೆಗಂತೂ ಒಂತೆಲ ಉಪ್ಪುಜಿ. ಈ ರೀತಿಯಾದ್ ಬಾಬಾ ನಿಕ್ಲೆಗ್ ಏಪೊಗಲ ಕಳ್ಳತನದ ನಡಪುನಂಚಿನ ಅಸೂಯೆ ಪಡ್ಪುನಂಚಿನ ರೀತಿಡ್ ಮಾತೆಲ್ಲ ಕೊರ್ದು ಬುಡ್ಪೆರ್. ನಿಕುಲು ಸಂಪೂರ್ಣ ಪೂವಾದ್ ಬುಡ್ಪರ್. ಮುಳ್ಳು ಬೊಕ ಪೂಕುಲುಂಡತೆ. ಮುಲ್ಪ ಮಾತೆರ್ಲ ಮುಲ್ಲೆ ಮುಲ್ಲಾದುಲ್ಲೆರ್. ಏರ್ ವಿಕಾರದ ವಿನಃ ಉಪ್ಪುಜೆರೋ ಅಕ್ಲೆಗ್ ಮುಳ್ಳು ಪಂದ್ ಪನೊಡಾಪುಂಡು. ರಾಜರ್ದ್ ಪತ್ತುದು ಮಾತೆರ್ಲ ಮುಲ್ಲಾದುಲ್ಲೆರ್. ಆಯಿನೆಡ್ದಾವರ ನಿಕ್ಲೆನ್ ಈ ಲಕ್ಷ್ಮೀ ನಾರಾಯಣ ಲೆಕ ಮಲ್ಪುವೆ. ಪಂಡ ರಾಜೆರೆಗ್ಲ ರಾಜೆರಾದ್ ಮಲ್ಪೆ ಪಂದ್ ತೆರಿಪಾವೆರ್. ಮುಲ್ಪದ ಮುಲ್ಲುಲು ಪೂತ ಎದುರುಡು ಪೋದು ತರೆ ಬಗ್ಗವೆರ್. ಈ ಲಕ್ಷ್ಮೀ ನಾರಾಯಣರಂತೂ ಬುದ್ಧಿವಂತರತ್ತೆ. ಸತ್ಯ ಯುಗತಕ್ಲೆಗ್ ಮಹಾರಾಜೆರ್ ಪಂದ್ ತ್ರೇತ ಯುಗತಕ್ಲೆಗ್ ರಾಜೆರ್ ಪಂದ್ ಲೆಪ್ಪಡಾಪುಂಡು. ಪನ್ಪುನ ಪಾತೆರೊನು ಬಾಬಾ ತೆರಿಪಾದ್ ಕೊರ್ತೆರ್. ಮಲ್ಲ ಮನುಷ್ಯರೆಗ್ ಮಹಾರಾಜೆ ಪಂದ್ ಎಲ್ಯ ವ್ಯಕ್ತಿಗ್ ರಾಜೆ ಪಂದ್ ಲೆಪ್ಪಡಾಪುಂಡು. ಸುರುಕು ಮಹಾರಾಜನ ಸಭೆ ನಡಪುಂಡು. ಪದವಿ ಉಪ್ಪುಂಡತ್ತೆ. ಕುರ್ಚಿಲ ಸಹ ನಂಬರ್ ವಾರ್ ತಿಕ್ಕುಂಡು. ಒಂಜಿ ವೇಳೆ ಏಪಲ ಬರಂದಿನಕುಲು ಬನ್ನಗ ಸುರುಕು ಅಕ್ಲೆಗ್ ಕುರ್ಚಿನ್ ಕೊರ್ಪೆರತ್ತೆ. ಗೌರವ ಕೊರಡಾಪುಂಡು. ಎಂಕಲ್ನ ಮಾಲೆ ಆಪುಂಡು ಪಂದ್ ನಿಕುಲು ತೆರಿಯೊಂದರ್. ಇಂದು ಸಹ ನಿಕಲ್ನ ವಿನಃ ಬೇತೆ ಏರ್ನ ಬುದ್ಧಿಡ್ಲ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ರುದ್ರಮಾಲೆನ್ ದೆತೊಂದು ಜಪ ಮಲ್ಪುವೆರ್. ನಿಕುಲ ಸಹ ಜಪ ಮಲ್ತೊಂದಿತ್ತರತ್ತೆ. ಮಸ್ತ್ ಮಂತ್ರೊನು ಜಪ ಮಲ್ತೊಂದಿತ್ತರ್. ಇಂದು ಮಾತಲ ಭಕ್ತಿ ಪಂದ್ ಬಾಬಾ ತೆರಿಪಾವೆರ್. ಮುಲ್ಪ ನಿಕುಲು ಒರಿಯನೆ ನೆನಪು ಮಲ್ಪೊಡು. ಅಂಚನೆ ಆ ಬಾಬಾ ವಿಶೇಷವಾದ್ ಪನ್ಪೆರ್. ಮಧುರಾತಿ ಮಧುರ ಆತ್ಮಿಕ ಜೋಕ್ಲೆ ಭಕ್ತಿ ಮಾರ್ಗಡ್ ದೇಹಾಭಿಮಾನದ ಕಾರಣ ನಿಕುಲು ಮಾತೆರ್ಲ ನೆನಪು ಮಲ್ತೊಂದಿತ್ತಾರೆ. ಇತ್ತೆ ಏನನ್ ಒರಿಯನೆ ನೆನಪು ಮಲ್ಪುಲೆ. ಒರಿ ಬಾಬಾ ತಿಕ್ಕಿನಾಗ ಲಕ್ಕೊಂದು ಕುಲ್ಲೊಂದು ಬಾಬಾನ ನೆನಪು ಮಲ್ಪುನಾಗ ಮಸ್ತ್ ಖುಷಿ ಆಪುಂಡು. ಬಾಬಾನ ನೆನಪು ಮಲ್ಪುನೆಡ್ದಾವರ ವಿಶ್ವ ರಾಜ್ಯ ಭಾಗ್ಯ ತಿಕ್ಕುಂಡು. ಏತೇತ್ ಸಮಯ ಕಡಿಮೆ ಆವೊಂದು ಪೋಪುಂಡು ಆತಾತ್ ಬೇಗ ಬೇಗ ನೆನಪು ಮಲ್ತೊಂದುಪ್ಪರು. ದಿನೇ ದಿನೇ ಹೆಜ್ಜೆನು ಬೇಗನೆ ದುಂಬು ದೀವೊಂದು ಪೋಪರು. ಆತ್ಮ ಏಪೊಗಲ ಸುಸ್ತಾದ್ ಪೂಜಿ ಶರೀರದೊಟ್ಟಿಗೆ ಬೆಟ್ಟ ಇಂಚಿನ ಮಾತೆಲ್ಲ ಮಿತ್ತು ಪೋಯರ್ಡ ಸುಸ್ತಾದ್ ಬುಡ್ಪರು. ಬಾಬಾನ ನೆನಪು ಮಲ್ಪುನೆಡ್ದಾವರ ಒವ್ವೇ ರೀತಿದ ಸುಸ್ತಾದ್ ಪೂಜಿ ಖುಷಿಯಾದುಪ್ಪರು. ಬಾಬಾನ ನೆನಪು ಮಲ್ಪುಲೆ ಮುಂದುವರಿಲೆ. ಶಾಂತಿಧಾಮಗ್ ಪೋಯರ ನಿಕುಲು ಜೋಕುಲು ಅರ್ಧ ಕಲ್ಪ ಶ್ರಮ ಮಲ್ತಾರ್. ಗುರಿ ಉದ್ದೇಶ ಅಂತೂ ಒಂತೆಲ ತೆರಿದಿಜ್ಜಂಡ್. ಇತ್ತೆ ಜೋಕ್ಲೆಗ್ ಪರಿಚಯ ಉಂಡು. ಭಕ್ತಿ ಮಾರ್ಗೊಡು ಎರೆಗಾಂಡಲ ಈತ್ ಮಾತ ನೆನಪು ಮಲ್ತೊಂದು ಬೈದರ್. ಅಕುಲು ಇತ್ತೆ ಎನನ್ ನೆನಪು ಮಲ್ಪುಲೆ, ಆರ್ ಇತ್ತೆ ಎನನ್ ನೆನಪು ಮಲ್ಪುಲೆ ಪಂದ್ ಪನ್ಪೆರ್. ಬಾಬಾ ಸರಿಯಾದ್ ಪನೊಂದುಲ್ಲೆರೇ ಅತ್ತ್ ಇಜ್ಜೆ ಪಂದ್ ನಿಕುಲು ಯೋಚನೆ ಮಲ್ಪುಲೆ. ಆರ್ ಅಕುಲು ನೀರುರ್ದ್ ಪಾವನ ಆಪ ಪಂದ್ ತೆರಿದೆರ್. ನಿಕುಲಂತೂ ಮುಲ್ಪಲ ಉಂಡು. ನೀರಂತೂ ಮುಲ್ಪಲ ಉಂಡು, ಗಂಗೆಡುಪ್ಪುನನೇ ನೀರಾದುಂಡೆ ದಾನೆ. ಆ ರೀತಿ ಅತ್ತ್, ಅವು ಮಾತಲ ಬರ್ಸೊರ್ದು ಒಂಜಿ ಕಡೆ ಸೇರುನ ನೀರಾದುಂಡು. ಎತ್ತರ ಪ್ರದೇಶೊರ್ದು ಝರಿರ್ದ್, ಹರಿ, ಜತ್ತೊಂದು ಬರೊಂದುಪ್ಪುಂಡು. ಐನ್ ಗಂಗಾ ನದಿತ ನೀರ್ ಪಂದ್ ಪನೊಡಾಪುಜಿ. ಅವು ಜತ್ತೊಂದು ಬರ್ಪುಂಡು ಪಂದ್ ಮಾತಲ ಉಂತ್ಯರೆ ಸಾಧ್ಯ ಇಜ್ಜಿ. ಅವುಲ ಸಹ ಪ್ರಕೃತಿದತ್ತವಾದುಂಡು. ಬರ್ಸ ಬರಂದಿತ್ತ್ಂಡಲ ಸಹ ನೀರ್ ಜತ್ತೊಂದೇ ಉಪ್ಪುಂಡು. ವೈಷ್ಣವೆರ್ ಸಾಮಾನ್ಯವಾದ್ ನೀರ್ದ ಉಂದು ಗುವೆಲ್ದ ನೀರ್ನ್ ಪರ್ಪೆರ್. ಒಂಜಿ ಕಡೆ ಆ ಗುವೆಲ್ದ ನೀರ್ ಪವಿತ್ರ ಪಂದ್ ನನೊಂಜಿ ಕಡೆ ಪತಿತ ಪಾವನಿ ಪಂದ್ ಸ್ನ ಮೀಯರೆ ಪೋಪೆರ್. ಇಂದೆನ್ ಅಜ್ಞಾನ ಪಂದ್ ಪನೊಡಾಪುಂಡು. ಬರ್ಸದ ನೀರ್ ಎಡ್ಡೆ ಉಪ್ಪುಂಡು. ಇಂದೆನ್ ನಾಟಕದ ಲೀಲೆ ಪಂದ್ ಲೆಪ್ಪೊಡಾಪುಂಡು. ಇಂದು ಮಾತಲ ಈಶ್ವರನ ಪ್ರಕೃತಿದತ್ತವಾಯಿನ ಲೀಲೆ ಆದುಂಡು. ಬೀಜ ಏತೊಂಜಿ ಎಲ್ಯ ಆದುಂಡು, ಐರ್ದ್ ಏತ್ ಮಲ್ಲ ವೃಕ್ಷ ಆಪುಂಡು. ಏಪ ಭೂಮಿ ಬಂಜರು ಭೂಮಿ ಆಪುಂಡು ಅಪಗ ಶಕ್ತಿನ್ ಕಳೆಯೊಂದು ರುಚಿ ಇಜ್ಜಿ ಪಂದ್ ನಿಕುಲು ತೆರಿಯೊಂದರ್. ಸ್ವರ್ಗ ಎಂಚ ಉಪ್ಪುಂಡು ಪಂದ್ ಬಾಬಾ ಜೋಕ್ಲೆಗ್ ಮಾತ ಅನುಭವನ್ ಮುಲ್ಪನೆ ಮಲ್ಪುವೆರ್. ಇತ್ತೆ ಅಂತೂ ಸ್ವರ್ಗ ಇಜ್ಜಿ, ನಾಟಕಡ್ ಮಾತಲ ನೋಂದಣಿ ಆದುಂಡು. ಜೋಕ್ಲೆಗ್ ಮಾತಲ ಸಾಕ್ಷಾತ್ಕಾರ ಆಪುಂಡು. ಅಲ್ಪದ ಫಲ ವೃಕ್ಷ ಎಂಚ ಉಪ್ಪುಂಡು, ಚೀಪೆ ಆದುಪ್ಪುಂಡು ಪಂದ್ ಧ್ಯಾನೊಡು ತೂದು ಬತ್ತುದು ಪನ್ಪೆರ್. ಐರ್ದ್ ಬೊಕ್ಕ ಮುಲ್ಪ ಸಾಕ್ಷಾತ್ಕಾರ ಸಾಕ್ಷಾತ್ಕಾರ ಆಪುನ ಮಾತಲ ಪ್ರತ್ಯಕ್ಷವಾದ್ ತಿನ್ಪರ್. ಎಂಚಿನ ಮಾತ ಸಾಕ್ಷಾತ್ಕಾರ ಆಪುಂಡು ಐನ್ ಈ ಕಣ್ಣುರ್ದು ತೂಪರ್. ಒರಿನವು ಮಾತಲ ಪುರುಷಾರ್ಥದ ಮಿತ್ತುಂಡು. ಒಂಜಿ ವೇಳೆ ಪುರುಷಾರ್ಥ ಮಲ್ಪಂದಿತ್ತುಂಡ ಇಂಚಿನ ಪದವಿ ತಿಕ್ಕುಂಡು. ಇತ್ತೆ ನಿಕಲ್ನ ಪುರುಷಾರ್ಥ ನಡತೊಂದುಂಡು. ಇತ್ತೆ ನಿಕುಲು ಇಂಚ ಆವೊಂದುಲ್ಲರ್. ಈ ವಿನಾಶದ ಬೊಕ್ಕ ಲಕ್ಷ್ಮೀ ನಾರಾಯಣ ರಾಜ್ಯ ಉಪ್ಪುಂಡು. ಇಂದು ಮಾತಲ ನಿಕ್ಲೆಗ್ ತೆರಿದುಂಡು. ಆಂಡ ಪಾವನ ಸಮಯ ಪತ್ತುನು. ಐಕಾದ್ ನೆನಪುದ ಯಾತ್ರೆ ಮುಖ್ಯವಾದುಂಡು. ಸಹೋದರ ಸಹೋದರಿ ಪಂದ್ ತೆರಿಯುನೆರ್ದಾವರಲ ದೂರ ಉಪ್ಪೆರೆ ಸಾಧ್ಯ ಇಜ್ಜಂದಿತ್ತುಂಡ ಅಪಗ ಸಹೋದರ ಸಹೋದರ ಅಂದ್ ತೆರಿಯೊನ್ಲೆ ಪಂದ್ ಪನ್ಪೆರ್. ಸಹೋದರ ಸಹೋದರಿ ಪಂದ್ ತೆರಿಯೊನ್ನೆರ್ದಾವರ ದೃಷ್ಟಿ ಪರಿವರ್ತನೆ ಆಪುಜಿ. ಸಹೋದರ ಸಹೋದರನ್ ರೂಪುನೆರ್ದಾವರ ಈ ಶರೀರನೇ ಉಪ್ಪುಜಿ. ಎಂಕುಲು ಮಾತೆರ್ಲ ಆತ್ಮ ಆದುಲ್ಲ, ಶರೀರತ್ತ್. ಮುಲ್ಪ ತೂಪುನ ಮಾತಲ ವಿನಾಶ ಆದ್ ಬುಡ್ಪುನು. ಇತ್ತೆ ನಿಕುಲು ಈ ಶರೀರನ್ ಬುಡ್ದು ಅಶರೀರ ಆದ್ ಪೋಡು. ಎಂಕುಲು ಶರೀರನ್ ಬುಡ್ದು ಎಂಚ ಪೋಡು ಪಂದ್ ಕಲ್ಪೆರೆ ನಿಕುಲು ಇಡೆಗ್ ಬೈದರ್. ಇಂದುವೇ ಗುರಿಯಾದುಂಡು. ಶರೀರ ಅಂತೂ ಆತ್ಮಗ್ ಮಸ್ತ್ ಪ್ರಿಯ ಆದುಂಡು. ಶರೀರನ್ ಬುಡ್ರೆ ಬಲ್ಲಿ ಪಂದ್ ಆತ್ಮ ಏತೊಂಜಿ ಪ್ರಬಂಧನ ಮಲ್ಪುಂಡು. ಎಂಕಲ್ನ ಈ ಶರೀರ ಪೋಯೆರೆ ಬಲ್ಲಿ. ಆತ್ಮಗ್ ಈ ಶರೀರದೊಟ್ಟಿಗೆ ಮಸ್ತ್ ಪ್ರೀತಿ ಉಂಡು. ಈ ಶರೀರ ಮಸ್ತ್ ಪರತಾದುಂಡು ಪಂದ್ ಬಾಬಾ ತೆರಿಪೋಯೆರ್. ನಿಕುಲ್ನ ತಮೋ ಪ್ರಧಾನ ಆದುಲ್ಲರ್ ಬೊಕ್ಕ ನಿಕಲ್ನ ಆತ್ಮಲ ಅಪವಿತ್ರವಾದುಂಡು. ಆಯನೆರ್ದಾವರ ನಿಕುಲು ದುಃಖಲು ರೋಗಿಯಾದುಪ್ಪರ್. ಬಾಬಾ ತೆರಿಪವೆರ್ ಇತ್ತೆ ನಿಕುಲು ಶರೀರದೊಟ್ಟಿಗೆ ಪ್ರೀತಿ ದೀಯೆರೆ ಬಲ್ಲಿ. ಇಂದು ಪರತು ಶರೀರವಾದುಂಡು. ಇತ್ತೆ ನಿಕುಲು ಪೊಸ ಶರೀರನು ದೆತೊನೊಡಾಪುಂಡು. ದೆತೊನ್ನ ಒವ್ವೆ ಅಂಗಡಿಲ ಇಜ್ಜಿ. ಆಯನೆರ್ದಾವರ ಬಾಬಾ ತೆರಿಪವೆರ್ ಎನನ್ ನೆನಪು ಮಲ್ಪುನಗ ನಿಕುಲು ಪಾವನ ಆಪರ್. ಐರ್ದ್ ಬೊಕ್ಕ ನಿಕುಲೆಗ್ ಪಾವನ ಶರೀರ ತಿಕ್ಕುಂಡು. ಪಂಚ ತತ್ವಲ್ಲ ಪಾವನ ಆದ್ ಬುಡ್ಪುಂಡು. ಬಾಬಾ ಮಾತ ಪಾತ್ರನ್ ತೆರಿಪದ್ ಕುಡ ಮನ್ಮನಾಭವ ಅಂದ್ ಪನ್ಪೆರ್. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲೆಗ್ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಗ ಆತ್ಮಿಕ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ, ಎಂಕುಲು ಶಿವಬಾಬನ ವಾರಸ್ದಾರಾದುಲ್ಲ, ಆರ್ ಎಂಕಲ್ನ ವಾರಸ್ದಾರಾದುಲ್ಲೆರ್. ಈ ನಿಶ್ಚಯರ್ದ್ ಬಾಬನ ಮಿತ್ತ್ ಪೂರ್ಣ ಬಲಿಹಾರಿ ಆದುಪ್ಪೊಡಾಪುಂಡು. ಬಾಬನ ಕೈತಲ್ ಏತ್ ಜಮಾ ಮಲ್ಪರ್ ಆತ್ ಸುರಕ್ಷಿತ ಆದುಪ್ಪುಂಡು. ಕೆಲವೆರ್ ಮಣ್ಣ್ ಪಾಲ ಮಣ್ಣ್ ಪಾಲಾಪುಂಡು ಕೆಲವೆರ್ ನಾವು ಪಂದ್ ಪನೊಡಾಪುಂಡು. ರಡ್ಡ್, ಮುಳ್ಳುರ್ದು ಪೂ ಇತ್ತೆನೆ ಆವೊಡಾಪುಂಡು. ಏಕರಸ ನೆನಪು ಬೊಕ್ಕ ಸರ್ವಿಸ್ರ್ದ್ ಬಾಬನ ಪ್ರೀತಿ ಅಧಿಕಾರಿ ಆದುಪ್ಪೊಡಾಪುಂಡು. ದಿನ ಪ್ರತಿದಿನ ನೆನಪುಡು ಹೆಜ್ಜೆನ್ ದುಂಬು ದೀವೊಂದು ಉಪ್ಪೊಡಾಪುಂಡು. ವರದಾನ, ತಮ್ಮ ಪುರುಷಾರ್ಥದ ವಿಧಿಡ್ ಸ್ವಯಂ ನ ಪ್ರಗತಿದ ಅನುಭವ ಮಲ್ಪುನಂಚಿನ ಸಫಲತೆದ ನಕ್ಷತ್ರ ಭವ. ಏರ್ ತಮ್ಮ ಪುರುಷಾರ್ಥದ ವಿಧಿಡ್ ಸ್ವಯಂನ ಪ್ರಗತಿ ಅತ್ತಂಡ ಸಫಲತೆದ ಅನುಭವ ಮಲ್ಪೆರ್ ಅಕುಲೆ ಸಫಲತೆದ ನಕ್ಷತ್ರ ಆದುಲ್ಲೆರ್. ಅಕಲ್ನ ಸಂಕಲ್ಪಡ್ ಸ್ವಯಂನ ಪುರುಷಾರ್ಥದ ಪ್ರತಿ ಸಹ ಏಪಲ ಆಪುಂಡೋ ಇಜ್ಜೋ ಪಂದ್ ಗೊತ್ತಿಜ್ಜಿ. ಮಲ್ಪೆರೆ ಸಾಧ್ಯನೋ ಇಜ್ಜೋ ಈ ರೀತಿದ ಅಸಫಲತೆದ ಅಂಶ ಮಾತ್ರಲ ಸಹ ಉಪ್ಪುಜಿ. ಸ್ವಯಂ ಪ್ರತಿ ಅಸಫಲತೆ ಅಧಿಕಾರದ ರೂಪೊಡು ಅನುಭವ ಮಲ್ಪೆರ್. ಅಕಲೆಗ್ ಸಹಜ ಬೊಕ್ಕ ಸ್ವತಃ ಸಫಲತೆ ತಿಕ್ಕುಂಡು. ಸ್ಲೋಗನ್, ಸುಖ ಸ್ವರೂಪ ಆದ್ ಸುಖನೇ ಕೊರ್ನಗ ಪುರುಷಾರ್ಥದ ಆಶೀರ್ವಾದ ಸೇರೊಂದು ಬುಡ್ಪುಂಡು. ಅಚ್ಚಾ, ಓಂ ಶಾಂತಿ.